ಪ್ರತಾಪ್ ಬ್ಯಾಟಿಂಗ್ ಧರ್ಮಗು ಅನಸ್ ಬೆಂದಿರಡಿಯಾ ಹಲೋ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ದ ನ್ಯೂ ಲಾಗ್. ಸೊ ಇತ್ತು ಪಿದಾಡ್ದೆ ಎಸ್ ಪಿ ಲಾಗ್ ನಿಲ್ಲಾಗಿ ನಮ್ಮನ್ನ ಶರಣ್ ಪೀರೇರನ ಸೊ ಇತ್ತ ಮುಂಚೆ ಎಲ್ಲಿ ಒಂದು ಚಾಲೆಂಜ್ ಲಾಗ್ ಮಲ್ಪರುಂಡು. ಸೊ ಏನಲ್ಲ ಜಾಯ್ನ್ ಅವರ ಪಂತಿ ಅಂಚಿತ ನಡೆ ಪೋಂದಿಲ್ಲ. ಸೊ ಇದು ಪೋದು ಆ ಚಾಲೆಂಜ್ ಲಾಗ್ ನಮ್ಮ ಮಲ್ಪುಗ. ಸೊ ಈನ ಚಾಲೆಂಜ್ ಲಾಗ್ ದಾದ ವಿಡಿಯೋ ಏನೇ ಕಥೆ ನಿಗಲಿ ಅಡೆ ಪೋಯ್ ಗೊತ್ತಾಪುನು. ಸೊ ನಮ್ಮ ಇದು ಸದ್ಯ ಕಡೆ ಪಿದಾಡ್ಗ. ಸೊ ಗೈಸ್ ಯಾನ್ ಬತ್ ರೀಚ್ ಆಯ್ತು ಎಸ್ ಪಿ ಲಾಗ್ ನಿಲ್ಲಾಗೆ. ಸೊ ಐಟಮ್ಸ್ ಅಲ್ಲಿ ಸೊ ಒಂಜಿ ಸೈಡ್ ಫ್ರೈಡ್ ರೈಸ್ ಉಂಡು, ಕಬಾಬು, ಸಾಸ್ ಮೈತೊಂದಿರಲಿ ನಮ್ಮನ ಶೆಫ್. ಏ ಈ ಶೆಫ್ ಅದ ತೂಕ ಹಾಂ ಹೊಸ ಜನ ವಿರಾನ್ ಲೆಸ್ಲಿ ಅಂತ ನಮ್ಮ ಮಿಯರ್ದ ವಕೀಲೇರು ವಕೀಲೇರು ಆಪುನ ವಕೀಲೇರು ಆ ಒಂದು ಇಪ್ಪುನ ವಕೀಲೇರು ಆನ್ಲೈನ್ ಬರೋದಿಲ್ಲ ಧರ್ಮ ಆಪುಂಡು ಆಯ ಗಂಟು ತುಪ್ಪಿ ಫಿಸಿಯೋ ಬಂದು ಬೇತಲ ಬೇಲೆ ಅಲ್ಪೆ ಸೊ ಗೈಸ್ ಚಾಲೆಂಜ್ ಇಂಚುಂಡು ಬಾಟಲ್ ಫ್ಲಿಪ್ ಮಲ್ಪರ ಅಂಚ ಬಾಟಲ್ ಫ್ಲಿಪ್ ಅದು ಉಂತುಂಡ ನಿಗ್ಲಿಗೆ ಐಟಮ್ ತಿನ್ರ. ಸೊ ಗೈಸ್ ಫ್ಲಿಪ್ ಆ್ಯಂಡ್ ಈಟ್ ಚಾಲೆಂಜ್. ಸೊ ಇನ್ನಿತ್ತ ಲಾಗ್ ಸೊ ಅಲ್ಲಿ ಪ್ರಿಪರೇಷನ್ ಮಲ್ತೊಂದು ಇರ್ಪಿರ ಅವ್ರು ಏನು ಇಂಚಿ ಬತ್ತೆ ಹಾಕಲ್ಲ ಚೈನ್ ಸೈಡ್ ಹೆಂಗೆ ಪಾದ್ ಯಾ ಪತ್ತೆ ನಿಗ್ಲಿಕ್ಕೆ ಏನು ಜಿ. ಸೊ ಬಾಟಲ್ ಫ್ಲಿಪ್ ಮಲ್ಪರ. ಸೊ ಫಸ್ಟ್ ಮೆಂಬರ್ ಲೈನ್ ಡುಂತೊಲ್ಲಿ. ಸೊ ಲೈನ್ ಡುಂತೊಂದು ಬಾಟಲ್ ಫ್ಲಿಪ್ ಮಲ್ಪರ. ಸೊ ಫಸ್ಟ್ ಫ್ಲಿಪ್ ಮಲ್ತನೇ ದೀತ್ನ ಐಟಮ್ ತಿನ್ರ. ಸೊ ಕುಡೋರಿ ಫ್ಲಿಪ್ ಮಲ್ತು ಉಂತವನ ಟಾಯ್ ತಿನ್ನೋಲಿ ಏತ್ಲ ತಿನ್ನೋಲಿ ಆಗ ಏತ ತಿನ್ರ ನಾ ತಿನ್ನೋಲಿ. ಸೊ ಕುಡೋರಿ ಮಾತ್ರ ಫ್ಲಿಪ್ ಮಲ್ತು ಬಾಟ್ಲಿ ಉಂತಾಯಿ ಪೆಟ್ಟಕಾಯಿ ತಿನ್ಪುರು ಉಂತಾವು. ಸೊ ಇಂಚ ಚಾಲೆಂಜ್ ಇತ್ತೆ. ಸೊ ಬಲ್ಲಿ ನಾನು ಇಲ್ಲಿ ಡೈರೆಕ್ಟ್ ನಾನು ಚಾಲೆಂಜ್ ಮಲ್ತೆ ತೋಪಾಗ. ಸೊ ಗೈಸ್ ಚಾಲೆಂಜಿಗೆ ಮಾತ್ರ ರೆಡಿ ಆದ್ರೆ. ಸೊ ಫ್ರೈಡ್ ರೈಸ್ ಕಬಾಬು. ಸೊ ಈತ ಜನ ಇಲ್ಲ ಐದು ಜನ 5 ಜನ ಒಂಜಿ ಪಟ್ಟಿಂಗ್ ಕ್ಯಾಮರಾಮ್ಯಾನ್ ಅಲ್ಲಿ ಏನ್ ಬಿಡ್ತಾ. ಸೊ ಬಲ್ಲಿ ಸ್ಟಾರ್ಟ್ ಅಲ್ವ ಏನಿಲ್ಲ ಬೇಡ ಒಟ್ಟು ಓಕೆ 3 2 1 ಗೆಟ್ ರೆಡಿ ಫಾರ್ ದ ಎಂಟರ್ಟೈನ್ಮೆಂಟ್. ಫ್ಲಿಪ್ ಅಂಡ್ ಇಟ್ ಬಡಿ ಏ ತು ಕ್ಯಾಮರಾಗೆ ಏನಾಗುತ್ತೆ ಇಂತ ಪಟ್ಟಿ ಸೋಜೆ ಫಸ್ಟ್ ಟ್ರೈ ತೂಕ ಆತ ಅಲ್ತ ನಸ ನಿಕ್ಕಿ ನೀ ಇಡೀ ದಿನ ತಿನ್ರ ಬಜು ಅಣ್ಣ ನಿಕ್ಕೆ ಕಬಾಬ್ ಬೋಡ ಇಜ್ಜಿ ಆ ಕಬಾಬ್ ದ ಮಿತ್ತೆ ಬತ್ ಬಿಡು ತೋ ಗಾರ ತ ಸಗಳಿ పోండు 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 ప్రతాప్ బ్యాటింగ్ ಧರ್ಮಗು ಅನಸ್ ಬೆಂದಿರಡಿಯಾ ಅಣ್ಣ ಮೆಲ್ಲ ತಿನ್ನು ಎಕ್ಕೊಂಜಿ ಚಾನ್ಸ್ ತಿಕ್ಕೊಂಡು ನುಂಗೆ ಉಂಟು ಏ ಮೆಲ್ಲ ಯಾವ ಮಾರ್ರೆ ತಿಂತೀನಿ ಯಾವ ಲಂಡಾಗೆ ಪ್ರತಾಪ್ ತಿನ್ನೊಂದಿಲ್ಲ ಏರ್ನೆಲ್ಲ ಸಡ್ತಾ ಒಂದಿಜ್ಜಿ ಅಣ್ಣ ಪ್ರತಾಪ್ ನಾಂಡಿಗೆ ನಿಖಲ ಮಾತಾಡ್ತಾನ ఆయన ಕೂತಾಂಡಿ ದಕ್ಕರ ಅವಜಿ ಒಂದು ಒಮ್ಮೆನ ಮಂಡಿಗೆ ಮರ್ತು ಬಾರ್ತೀರಾ ಮಾರ್ಕ್ ಕಬಾಬ್ ಮುಕ್ಕು ಅಕ್ಲೆ ಬುಡರ್ತಿ ಅಯ್ಯೋ ದೇವಾ ಆಯ್ತ ಮಂಡೆ ತರಪು ಅಣ್ಣ ಎಂಕಲೊಂಜಿ ಕಬಾಬ್ ದೀಲೆ ಅವ ಲೆಸ್ಲಿ ನಮ್ಮ ಲಾಯರ್ ಅತ್ತೆ मुंबई से आया मेरा दोस्त पीछे भाई फिर मैं तो पीछे भाई
ಲೆಸ್ಲಿ ಎಡ್ಡೆ ಕೂಲ್ ಮತ್ತೆ ಇನ್ನೊಂದಿಲ್ಲ ಲೆಸ್ಲಿ ಎಡ್ಡೆ ಕೂಲ್ ಆತ ಇನ್ನೊಂದಿಲ್ಲ ಕೂಲ್ ತಿನ್ನೊಂದಿಲ್ಲ ಆಯ್ತು ಟೆನ್ಷನ್ ಇದೆಯಾ ಬೊಂಬೈದ ಜನ ತಿಕ್ಕಡಿ ಎಂಕೊನೆ ತಿಕ್ಕಡು ಇತ್ತು ತಿಕ್ಕದಿಚ್ಚಿ ಬಂಡ ವಿಜ್ಜು ಮಾತ್ರ ಮಾತಾಡ್ಲಿಕ್ಕೆ ವಿಜ್ಜು ಎಣ್ಣ ರಡ್ಕ ಬರ್ತೀನಿ ಅಂದೆ ಏ ರಡ್ಕ ಬಾಬು ए आए कवा पतंग पे विज्जू पतंग पर इज्जो व्यावसी ಪತಂಬೋಲಿ ನಮ್ಮನ ಬೊಂಬೈದ ಜನ ತಿಕ್ಕಂಡು ಇದು ಹಾಲ ಪಾತ್ರೆ आ तीनों दिले बाबा अब आए ना कबाब मैंने पता ना ಯಾ ಯಾ ಬಾಬಾ ಅದು ಪ್ಲೇಟ್ ಖಾಲಿ ಬಂತು ಮಾರ್ಕೋ ಯಾರು ಬರ್ಪೈತೆ ನನ್ನ ಥರ್ಡ್ ರೌಂಡ್ ಥರ್ಡ್ ಚೆಕ್ ಪಟ್ಟಿತ್ತು ಅಪ್ಪೋ ಯಾಂದ ತಪ್ಪು ಗೊತ್ತಾರನ ಸಲ್ವಾನೆ ವಿಡಿಯೋ ಸಲ್ವಾನೆ हाँ बोल दो ना ನಾನು ಥರ್ಡ್ ರೌಂಡ್ ಕಬಾಬ್ ದಿಷ್ಟಿ ಮಾರ ವೇಸ್ಟ್ ಆಯ್ತಾ जो इधर पर इज्जो पूरा गलाने ఆయన ఏం విజ్జుకి ಬಿಡ್ತಾರ ಪೂರ ಶಾರುಖ್ ಇನ್ ಮನಸ್ಸಿದ್ದ ತಿನ್ಕೊಂಡು ಪಕ್ಕ ಇಟ್ಟು आग बेहतर मत मारा सुनने ಇರ್ರಿ ಶಾಂತ ಅದೇ ನೀಸಾಡ್ತಾರೆ ನೀಸಾಡ್ತಾರೆ ತೇಲ್ ನೀಸಾಡ್ತಾರೆ ओडो पुश पुश या मिलना है ಆತ ಅಂಚೆ ದಕ್ಕರಲ್ಲಿ ಒಟ್ಟು ತೆನ್ನ ಚಾನ್ಸ್ ಏ ಆಯ್ತು ఏ పడతా ఉంటుంది మా ఇంక బంచి తిని చెప్తుంది అయితే ಈ ಕೈಟ್ ಕಬಾಬ್ ಅಂತ ತಿಳ್ಕೊಂತಿಲ್ಲ ఎక్కడ దిగు ಯಾನ ತಿಂತೇವೆ ಮನೆ ಗೊತ್ತೈತಿ ಅದೋಟ್ ಅಮಾದ್ರಿಂದ ವಕೀಲರಿಗೆ ಬಾಯಿ ಬೆಚ್ಚವನ್ನುಂಡು ಉಡೋದು ಹಾಕತ್ತ ಮಕ ಮೇಡಮ್ ಗೊತ್ತ ನಾ ಒಂದು ವಿಡಿಯೋ ಕನ್ ಬಸ್ಲಾ ಖಾಲಿ ಆಗೋದು ಬೊಂಬೈದ ಜನ ತಿಕ್ಕಂಡು ಅಣ್ಣ ಈ ಯಾರು ಹೆಸರು ದಿಂಡ ரெண்டே ரவுண்ட் நான் ಮೂಜಿ ಮೂಜಿ என்ன 4 ரவுண்ட் நான் ಏನಾಯ್ತು ಮೊನ್ನೆ ಮೂಜ என்ன நான் ಯಾರು ತಿರ್ಬೇಕು நான் ஒரு கைட்ட கபாப் ಅಂತ ತಿರ್ಕೊ ಅಂದಿಲ್ಲ நம்ம பிறಲ್ಲ ಕೆರ್ತು ಅಮ್ಮ ಯಾವ ಶೋ ಮಾಡ್ತೀನಿ ಕಬಾಬ್ ತೆಪ್ಪು ಇದನ್ನು ತಿಕ್ಕು వేడు సచ్చు వెనక్కి వేడు ಒಮ್ಮೆನೆ ಮಾಡ್ಪು ಜುಮ್ಮೆನೆ ಒಂಜಿ ವಾರ ಅವಳು ವಿಜ್ಜು ಬೇಗ ಬೇಗ ಪಡಿ ಪಾಟ್ ಪಾಟ್ ಲಾಸ್ಟ್ ಕೊಡ್ತಿಲ್ಲ ಕರೆಕ್ಟ್ ಅಣ್ಣ ಈ ಖಾರ ಒಂದುಂಡು ನೀರು ಒಟ್ಟು ఉందా ఎంజా తక్కువ కోరుకుని మరి అయ్యో దేవా ನಿಕಲ್ಲ ಕಾಂಪಿಟೇಷನ್ ಮಕ್ಕಳು ಇದ್ದೀನಿ ಒಂದಿರಲಿ ಅಣ್ಣೆ ಮೇಗಿನ ಕಲ್ತಿನೊಂದಿಲ್ಲ ಮಕ್ಕಳೇ ಒಂದು ಮಾರ ನಮಗೆ ದಿಕ್ಕದ್ ನಿಜ್ಜಿ ನಾ ಬೊಮ್ಮೆದಾಯನೆ ಫಿನಿಶಿಂಗ್ ಒಂದು ಇಂಚ ಎಂಕ್ಲೆಗ ಓಯ್ ಇಡಿ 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 ಆ ಎಂಕ್ ಚಿಕ್ಕನಾಗ ಪೂರ ಅದುಲ್ಲ ಮಾರಿ ಪೋಂಡ್ ಪೂರ ಪೋಂಡ್ ಫೈನಲ್ ಅತ್ತ ಫೈನಲ್ ದಿಕ್ಕ ನಾ ಪ್ಲೇಟ್ ಬತ್ತ ಬಲ್ಪಡಿಯಾ
ನೀರು ಗುరించి ಒಂದು ನಮ್ಮ ಕ್ಯಾಮರಾಮ್ಯಾನ್ ಅವ ಎಡ್ಡೆ ನೀರು ಇಟ್ಟೆ ಬನ್ನು ಹಿಂಗಲ್ಲ ಕ್ಯಾಮರಾಮ್ಯಾನ್. ಸೊ ಗೈಸ್ ಫೈನಲ್ ഞാനേ ವಿನ್ ಆಯ್ನಿ ಫಿನಿಶಿಂಗ್ ಮಾಡ್ಕೊಂಡು ಆತಜಿ ಲ್ಯಾಪ್ಟಾಪ್ ಬಂದಿಲ್ಲ ನಾವು ಲ್ಯಾಪ್ಟಾಪ್ ಅನ್ನೋದು ಕಷಾರಿ ಚಾಲೆಂಜ್ ಕಂಪ್ಲೀಟ್ ಆತಂದ್ರೆ ಅಲ್ಲಿ ಚಾಲೆಂಜ್ ಮಾಡ್ದಂಗೆ ಪೂರ ಮೂಲ ಇಲ್ಲ ರೀ. ಸೊ ಅಕ್ಕಲಾಗಲ್ಲ ಎಕ್ಸ್ಪೀರಿಯನ್ಸ್ ಅಕ್ಕಲಾಗಲ್ಲ ಫಾರ ನಮ್ಮದು ಅದಕ್ಕೆ ಎಂಚಾಂಡಿ ಭಾರಿ ಇಟ್ಟೈತೆ ಎಕ್ಸ್ಪೀರಿಯನ್ಸ್ ಒಂದು ಫಸ್ಟ್ ಟೈಮ್ ಎಂಗುಲ್ ಫಸ್ಟ್ ಟೈಮ್ ಮಲ್ತೊಂದಿಲ್ಲ ದಯಮಾಡಿ ಹೆಂಗೆ ಬೇತೆ ಕಲ್ನಲ್ಲ ವೀಡಿಯೋ ತೂದಲ್ಲಿ ಕಾಪಿ ಮಾಡಿದ ಎಂಗುಲ ಅದು ಇನಿಷಿಯೇಟಿವ್ ಪೂರ ಎಂಗುಲ್ ಮಲ್ತೊಂದಿಲ್ಲ ಮಸ್ತ್ ಎಡ್ಡೆ ಅಂಡ್ ಎಂಗ್ಲ ಹೆಂಗೆ ಜಾಸ್ತಿ ತಿಂದ್ರೆ ದಿಕ್ಕಂಡು ಸಾರಿ ತಿಂತಿ ದಾನ್ ಎಡ್ಡ ಒಂದೆ ಎಡ್ಡ ಅವಡ ದಾನಮ್ನೆ ತಿಂದ ಕಮ್ಮಿ ದಿಕ್ಕಿನಿ ಕಮ್ಮಿ ದಿಕ್ಕಿನಿ ಲಾಗ್ ಬಲ್ಲಿ ನಮ್ಮನೆ ಕಮ್ಮಿ ತಿಂತನಾರ್ ಮೇರೆ ಆಡ ಎಕ್ಸ್ಪೀರಿಯನ್ಸ್ ಮೂಜಿ ಚಾನ್ಸ್ ಅದ 4 ಚಾನ್ಸ್ ಸಾರಿ ತಿಂತೆ ಕುಲೊಂದು 4 ಚಾನ್ಸ್ ಈಗ ಜಾಸ್ತಿ ದಿಕ್ಕಿನಿ ಆಡ ಖುಷಿ ಅಂಡ್ ಎಂಗ್ಲಕ್ಕೆ ಗಮ್ಮದಾಂಡ್ ಒಂಜಿ ಹೊಸ ಟ್ರೈ ಬನ್ನಲ್ಲಿ ಒಂಜಿ ಲೋಕಲ್ ಒಂಜಿ ಸಕ್ಸಸ್ ಆತ ನಾನೇನು ಪೂರದನ ಖುಷಿ ಟುಲ್ಲ ತಾನೆ ಬಂಜಿ ಟೈಟ್ ಆತನ್ ಸಕ್ಸಸ್ ಇಂಚಿನ ಕಂಟೆಂಟ್ ಬೋರ್ಡ್ ಅಣ್ಣ ಕಮೆಂಟ್ ಮಲ್ತು ಬಂದ್ಲೆ ಸೊ ಆಯ್ನ ಚಾನಲ್ ಬರ್ಪುಂಡು ಎನ್ನ ಚಾನಲ್ ಬರ್ಪುಂಡು ಸಪೋರ್ಟ್ ಮಲ್ಪಲೆ ರಡ್ಡೆಲ್ಲ ಡಿಫ್ರೆಂಟ್ ಅದು ಬರ್ಬೋದು ರಡ್ಡೆಲ್ಲ ತುಲಿ ವಿಡಿಯೋ ಕಂಡು ಬಂದು. ಸೊ ಗೈಸ್ ಚಾಲೆಂಜ್ ಕಂಪ್ಲೀಟ್ ಆದ್ರೆ ನಿಕ್ಲಿಗೆ ಇಷ್ಟ ದಿಪ್ಪುಂದಿನ್ವೆ ಅಪ್ರೂಪ ದಿಕ್ಕನ ಇಂಚ ಖುಷಿ ಆಪುಂಡು ನನಗೆ ಇಲ್ಲ ಪೋತಿಕ್ವೆ. ಸೊ ನಾನು ಮುಲ್ತು ಪೂರ ಪ್ಯಾಕ್ ಮಲ್ತು ಪಿದಾಡ್ಕ ನಮ್ಮ ಬೈ ಗೈಸ್ ನೆಕ್ಸ್ಟ್ ವಿಡಿಯೋ ಮಾತಿರ್ಲಾ ಬಾಯ್ ಸಬ್ಸ್ಕ್ರೈಬ್ and like and share and comment ವಿಜ್ಜು ಉದ್ದಾಯ ಮಾರ ಮಂಡೆ ಪೋ ಅಂತ ಬಗ್ಗೆ ಸೈಪುಡ ನಿಕೋಲು ಕಮೆಂಟ್ ಮಾಡ್ಪ್ಲೆ ವಿಡಿಯೋಸ್ ಎಂಚೈತನ್ ಕಮೆಂಟ್ ಮಾಡ್ಪ್ಲೆ ಇಷ್ಟ ಐಜನ್ ಕಮೆಂಟ್ ಮಾಡ್ಪ್ಲೆ ಅವನ ಮಟ್ಟ ಡಿಲೀಟ್ ಮಾಡಿ ನಿಕೋಲು ಆ ವಿಡಿಯೋಸ್ ಏನ ಚೇಂಜಸ್ ಮಾಡ್ಬಿಡೋಣ ಚೇಂಜಸ್ ಪಂಡ್ಲೆ ನೆಕ್ಸ್ಟ್ ಚೇಂಜಸ್ ಮಾಡ್ಕೋ ಹಾ ನಿಕ್ಲೆ ಬೇತ ಆಪ್ಷನ್ ಗೊತ್ತಿದೆ ನಾವೆಲ್ಲ ಫಾಲೋ ಅವೆಲ್ಲ ಟ್ರೈ ಮಾಡ್ಕೋ ನಿಕ್ಲೆ ಐಡಿಯಾ ಇತ್ತು ನಂಡ ಇಷ್ಟ ಮನೆ ಡಿಲೀಟ್ ಮಾಡ್ಪ ಮಂಡೆ ವಚ್ಚೆ ಇನಿ ಪಾತ್ರ ಮಸ್ತ್ ಜನ ಇಲ್ಲಿ ರಾಕುಲಿ ಬಾತಿರಿ ನಾ ಬಾತಿ ಹೊಡೆದಿದ್ದೀನಿ ಇಂಗ್ಲೆ ಫೀಡ್ ತಿಂದ್ರೆ ಕೊರೊಂದಿಲ್ಲ ದರ್ ಪ್ರಾಬ್ಲಮ್ ಧರ್ಮಗುವನಸ್ ಬೆಂದಿರಡಿಯ ಒಂಜಿ ಎಡ್ಡ ಉದಾರ ಮಾತಾಡಿ ಡೊನೇಷನ್ ಕೊಡ್ತಾರೆ ಮತ್ತೆ ರಪ್ಪ ಅತ್ತಿ ಕೊರ್ಪು ಜನ ಮಲ್ಲೆಜ್ಜಿ ನಾನು ಈತೆ ಬಂದ್ಪುನು ಸಾರು ನಿನ್ನ ಲೈಕ್ಸ್ ಜಾಸ್ತಿ ಆಗುಂಡು ಒಂದು ಫ್ರೀ ಫುಡ್ ಕೊರ್ರೆ ದಾದಾ ಓಕೆ ನಾನು ನಂಬಕಂತೆ ಪಾತಿಯವರು ಒಂದು ಪಾತಿ ಸಾವು ಸಾಹಿತ್ಯ ಬಾಡಿ ನನ್ನ ಬಕ್ಕದಿಕ್ಕೋ ಬೈ ಸೊ ಗೈಸ್ ಇಲ್ಲ ಬತ್ ಮುಟ್ಟದೆ ಚಾಲೆಂಜ್ ಮಾಡ್ತೆ ಸೊ ಬೇಗ ಮುಗಿತದು ಅಂತೆ ಪಾತಿರ್ದು ಮತ್ತು ಬತ್ತ ಪಿರ ಇಲ್ಲಾಗೆ ಅಂಚಿತ್ತೇನೆ ಗೇಟ್ ಒಂಜಿ ಪಾಡ್ರೆ ಅಂದತ್ತೆ. ಸೊ ಇನ್ನಿತ್ತ ಚಾಲೆಂಜ್ ಇಟ್ಟು ಬರಲಾಗಿತ್ತು ಸೊ ಎಡ್ಡೆ ಫನ್ ಮಲ್ತಾ ಸೊ ಲೈಕ್ ಅಂಡ್ ಫ್ರೆಂಡ್ಸ್ ನೋಟುಗಂತೆ ಜಾಲಿ ಮಲ್ತು. ಸೊ ನಿಕ್ಲಿಲ್ಲ ಈ ವಿಡಿಯೋ ಇಷ್ಟ ದಿಪ್ಪುಂದಿನ್ವೆ. ಸೊ ವಿಡಿಯೋ ಇಷ್ಟ ಆದ ವಿಡಿಯೋ ಲೈಕ್ ಮಲ್ಪಲಿ ಅಂಚನೆ ನಮ್ಮ ಚಾನಲ್ ಹೊಸದಾದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂತ ಈ ವಿಡಿಯೋ ನನಗೆ ಎಂಡ್ ಮಲ್ತಂದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಟೇಕ್ ಕೇರ್ ಆ್ಯಂಡ್ ಬೈ ಬಾಯ್.